ಕೆಲವ್ರು ಎನ್ನ ಬಾಯಡೆ ಪಂತಿನುಂಡೆ ನನ್ ಕೆರ್ದು ಪುಡ್ಲೆಂದು ಮಸ್ತ್ ಸರಿ ಎನ್ನ ಹಸ್ಬೆಂಡ್ಗ್ ಪೊಕ್ಕಡೆ ಉಪದ್ರ ಬುಡ್ಚಿದ ಹಾಯ್ಗ್ ಕೆರ್ದುಗೆ ತೊಂಬೇರು ಎನ್ನ ಹಸ್ಬೆಂಡ್. ಬಟ್ ಪಿರ ಪೋನಾಗ ಆರ್ ನಮ್ ನೂದು ಟೆನ್ಷನ್ ಮಾಡಿ ಇತ ಕೂಡ MRI ಸ್ಕ್ಯಾನ್ಗ್ 2 ಓಲ್ತು ಕೂಡ ಬೊಕ ಒರಿ ಒರಿ ಮನುಷ್ಯಲ ಈ ಆಯುಷ್ಮಾನ್ ಕಾರ್ಡ್ ನಮಕ್ 2ನೇ ಸರಿ ಪೋಯಿನಾಗ ವರ್ಕ್ ಆಯಿಜಿ ಪಂಡ ಸ್ಟ್ರಾಂಗ್ ಆದಿಪ್ಪೆ ಕುಡ ಕೂಡ ಅಡ್ಮಿಟ್ ಮಲ್ಪೊರ್ಚಿಂದ. ಹೇ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂಚ ಉಲ್ಲಾರ್ ಮಾತೆರ್ಲ ಹುಷಾರುಲ್ಲಾರ್ ಪಂದ್ ಎನ್ನೊಂದುಲ್ಲೆ. ಸೊ ಪ್ರೀವಿಯಸ್ ವ್ಲಾಗ್ ಮಲ್ತಿದ್ದೆ, ಸೊ ಐತ ಕಂಟಿನ್ಯೂಸ್ ಆದಿನಿ ವ್ಲಾಗ್ ಮಲ್ಪೊಡು ಪಂದ್ ಬೋಯ್ದೆ. ಬಟ್ ಈ ಪನ್ಪುನ ಉದ್ದೇಶದಾದ ಪಂಡ ಏರೆನ್ಲ ದೂರಲತ್ತು ಅಂಚನೆ ಎನ್ನ ಪರಿಸ್ಥಿತಿದು ನಿಕ್ಲೆ ಬೇಜಾರಾವರ ಬಲ್ಲಿಂದಲತ್ತು. ಬಟ್ ಎನ್ನ ಸಿಚುವೇಶನ್ ನಿಕ್ಲೆ ಗೊತ್ತಾಂಡ ಎಲ್ಲೆ ನಿಕ್ಲಿಲ್ಲಡ್ಲ ಅಥವಾ ಬೇತಕ್ಲೆ ಎರೆಗಾಂಡಲ ನಿಕ್ಲೆಗ್ ಒಂಜಿ ಐಡಿಯಾ ಇಪ್ಪುಂಡತ ಅಂಚನೆ ಓಲ್ ಪೋಡು ಇಂಚ ಪುರ ಆಂಡ ಇಂಚಿನ ಮರ್ದ್ ಮಲ್ತನ ಕಮ್ಮಿ ಆವು ಪಂದ್ ನಿಕ್ಲೆಗ್ಲ ಗೊತ್ತಾಂಡ. ಸೊ ನಿಕ್ಲೆಗ್ಲ ಟ್ರೀಟ್ಮೆಂಟ್ ಬೇಗ ಗೆತ್ತೊನುಲ್ಲೆ ಎನ್ನ ಅಂಚ ಲೇಟ್ ಆಪುಜದ ಟ್ರೀಟ್ಮೆಂಟ್ ಐಕಾದ ನಿಕ್ಲೆಗ್ ಇನಿ ವ್ಲಾಗ್ನ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ. ಬೋರ್ ಆಪುಜಿ ಪಂದ್ ಇನ್ನೊಂದುಲ್ಲೆ. ಸೊ ಸರಿಯಾದ ಕೇನ್ಲೆ ಬೊಕ ನಿಕ್ಲೆಗ್ಲ ಅರ್ಜೆಂಟ್ ಟೈಮ್ಗ್ ಬೋರ್ಡ್ ಆಪುಂಡು ಅವು ಪನ್ಪುನ ಕಾರಣಗೋಸ್ಕರ ಇನ್ನಿತ ವ್ಲಾಗ್ನ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ. ಪ್ರಿವಿಯಸ್ ವ್ಲಾಗ್ಡ್ ಪಂದಿತ್ತ ಯಾನ್ ಏತ್ ಬಿಲ್ಲಾಂಡ್ ಇಂಚಿನ ಫುಡ್ ಎಂಚ ಇಪ್ಪುಂಡೆನ್ನ ಪೂರ ಪಂದಿತ್ತೆ ಈ ವ್ಲಾಗ್ಡ್. ಅವೇನು ಪನ್ಪುನ ಕಾರಣಗೋಸ್ಕರ ಇನ್ನಿತ ವ್ಲಾಗ್ನ ನಾನು ಸ್ಟಾರ್ಟ್ ಮಲ್ತೊಂದುಲ್ಲೆ. ಕೋಡೆ ಪ್ರಿವಿಯಸ್ ವ್ಲಾಗ್ಡ್ ಪನ್ಲೆಕ ಫಸ್ಟ್ಗ್ ಇಂಕುಲು ಪೋನಾಗ ಬಿಲ್ ಏತಾತನ್ ಪಂಡ ಇಂಕ್ಲೆಗ್. ಸೊ ಗೈಸ್, ಪ್ರೀವಿಯಸ್ ವ್ಲಾಗ್ಡ್ ಪನ್ಲೆಕ ಯಾನ್ ಪೋದು ಇಲ್ಲ ಬರ್ಪ ಇಲ್ಲ ಬತ್ತದು ಕೂಡ ಹೆಡ್ ಪೇಯ್ನ್ ಡಿಸ್ಚಾರ್ಜ್ ಆದ್ ಪೂರ ಬರ್ಪೆನ್ ಪಂಡತ. ಇಲ್ಲ ಬತ್ತಾಯಿ ಬೊಕ 5 ದಿನ ಆಲ್ರೆಡಿ ಮೂಜಿ ದಿನ ICUಡು 1 ದಿನ ವಾರ್ಡ್ಡ್ ಡಿಸ್ಚಾರ್ಜ್ ಮಲ್ಪುರ 1 ದಿನ ಪಂಡ ಟೋಟಲ್ ಅದು ಒಟ್ಟುಗ 5 ದಿನ ಹಾಸ್ಪಿಟಲ್ಡ್ ಇತ್ತೆ. ಹಾಸ್ಪಿಟಲ್ಡ್ ಇತ್ತದು ನೆಕ್ಸ್ಟ್ ದಿನ ಕೂಡ ಡಿಸ್ಚಾರ್ಜ್ ಆದ್ ಪೂರ ಇಲ್ಲ ಬರ್ಪುನ ಪೊರ್ತುಗು ಮಂಡೆ ಪೂರ ಶೆಡ್ಪರ ಸ್ಟಾರ್ಟ್ ಆಪುಂಡು ಪಂಡದ. ಪ್ರೀವಿಯಸ್ ವ್ಲಾಗ್ಡ್ ಫುಲ್ಲು ನೆಟ್ಟ್ ಪೂರ ಶೆಡ್ಪರ ಸ್ಟಾರ್ಟ್ ಆಪುಂಡು ಅಂಚಿ ಇಂಚಿ ಪಂದಾರ ಆಪುಜಿಂಕ್. ಬೊಕ್ಕ ಇಲ್ಲದಕ್ಲೆ ಪೂರ ಪೋಡಿಗೆ ಸ್ಟಾರ್ಟ್ ಆಪುಂಡು ಬೊಕ್ಕ ಇಲ್ಲಡ್ ಪೂರ ಏನು ಜೆಪ್ಪರ ಮಾತ ಬುಡ್ಚಂಡ್ ಅಕ್ಲೆಗ್ ಪೂರ ಉಪದ್ರ ಪೊಕ್ಕಡೆ ಐಕಾದ್ ಏನ ಮಲ್ಪೆರ್ ಪಂಡ ಹಾಸ್ಪಿಟಲ್ಗೆ ಪೋಪೆರ್ ಪಂಡ ಮೂಲ ನೆಕ್ಸ್ಟ್ ದಿನ ಹಾಸ್ಪಿಟಲ್ಲೆ ಸೊಂಪೋಕ ಈತೆ ಜೆಪ್ಪೊಂದು ಪೂರ ಪನ್ಪೆರ್. ಬಟ್ ಏತ್ ಪಂಡಲ ಯಾನಂತೂ ಕೇನುಜಿ ಕಾಂಡ ಆಪುನ ಮುಟ್ಟ ಮಾತೆರೆಗ್ಲ ಸಾಕಾದಿಪ್ಪುಂಡು. ನೆಕ್ಸ್ಟ್ ಖಾಲಿ ಮಂಡೆ ಶೆರ್ತತ ಕೆಬಿ ಬೇನತ ಪಂದ್ ಇಡೆಗೆ ಬೈಲೋಡು ಒಂಚೂರು ಕೇಂದು ಬರ್ಕ ಇಂಚ ಈನ ಬಂದ್ ನೆಕ್ಸ್ಟ್ ದಿನ ಪೋಪ ಅಲ್ಪ ಪನ್ಪೇರು ನಿಗುಲು ಮಣಿಪಾಲ್ಡ ಟ್ರೀಟ್ಮೆಂಟ್ಗೆ ತೊನ್ನತ ನಿಗುಲು ಅಡಿಗೆ ಪೋಡು ನಮ್ಮ ದಾದ ಮಲ್ಪರ ಆಪುಜಿನ್ ಪನ್ಪೇರು. ಅಡೆಗೆ ಪೋಪ ಕೂಡ ದಾದ ಮಲ್ಪ ವಿಧಿ ಇಜ್ಜಿ ಅಡೆಗೆ ಪೋಡು ಮಣಿಪಾಲಗೆ. ಸೊ ಅಡೆಗೆ ಪೋಪ ಅಡೆಗೆ ಪೋದು ಪೋನಾಗನೇ ಒಂಚಿ 11:30 ಆದಿತ್ತ ನಂದು. ಬೊಕ್ಕ ಸಂಡೆ ಅನ್ನಾಗ ಜಾಸ್ತಿ ಏರ್ಲ ಟ್ರೀಟ್ಮೆಂಟ್ ಕೊರ ಡಾಕ್ಟರ್ಸ್ ಅಂಚನೆ ಮುಕುಲು ಪೂರ ಏರ್ಲ ಇಪ್ಪುಜೆರಂಡ್ ಕಮ್ಮಿ ಡಾಕ್ಟರ್ಸ್ನಗ ಉಲ್ಲೆರ್ ಬಟ್ ಕಮ್ಮಿ. ಬಟ್ ಅಂಚಿತ್ನ ಪೊರ್ತುಗು ಕೈಪತ್ತಿನ ಪಂಡ ಏರ್ ಪಂಡ ಇಂಕಲ್ನ ಪ್ರಿನ್ಸಿಪಲ್ ಉಲ್ಲೆರ್ ಕಿರಣ್ ಸರ್ ಪಂದ್ ಆರ್ನ ಮಗೇನೆ ಇಂಕ್ ಯಾನ್ ಐಟ್ ದುಂಬು ಮಸ್ತ್ ಐಟ್ ದುಂಬುವರ ಗುರುವಂದನೆ ಪಂದ್ ಒಂಜಿ ವ್ಲಾಗ್ ಪಾಡ್ದಿತ್ತತ. ಐಟ್ ಆರ್ನ ಮಗೆ ಗುಂಗುರು ಕುಜಲ್ದಾರ್ ಇತ್ತೆರತ ಆರ್ ಸೀಟ್ ಬುಕ್ ಮಲ್ಪೊಡು ಬುಕ್ಕ ಪಂಡ ಸೀಟ್ ಮುನ್ಮಲ್ದೆ ಸಕ್ಸಸ್ ಆಂಡ ಡಾಕ್ಟರ್ ಅಪ್ಪೆ ಇನ್ನ ಪಂದಿತ್ತೆರ್. ಸೊ ಆರೆಗ್ ಸೀಟ್ ಉಂದಾತನಂದು ಕನ್ಫರ್ಮೇಷನ್ ಆತನಂದು. ಸೊ ಅಲ್ಪ ಇತ್ತೆರಾರು ಮಸ್ತ್ ಸಪೋರ್ಟ್ ಮಲ್ತೆರ್. ಅರೆಗ್ ಈ ವ್ಲಾಗ್ ನಾನು ಥ್ಯಾಂಕ್ ಯು ಪಂಡ್ರೆ ಇಷ್ಟ ಮಲ್ಪುವೆ ಎನ್ನ A to Z ಪರ ಅರೆ ತೂಂದಿನಿ ಹಾಸ್ಪಿಟಲ್ಡ್. ಬಟ್ ಅರೆಗೊಂದು ದಾಲ ಪಂಡ್ರ ಆಪುಜಿ ಪಂಡ ಹಾಸ್ಪಿಟಲ್ ಅತವು ಹಾಸ್ಪಿಟಲ್ ಲಿಪ್ಪುನಾಗ ಏರಿಗ್ ಏನಂದ್ ಪಂಡ್ರ ಆಪುಂಡು ಬೊಕ್ಕ ಸ್ಟಾರ್ಟ್ ಮಂತೆರ್ ನೆತ್ತೆರ್ ದೆಪ್ಪರ ಅವು ದೆಪ್ಪರ ಉಂದು ದೆಪ್ಪರೆ ಅವು ಟೆಸ್ಟ್ ಉಂದು ಟೆಸ್ಟ್ CT ಸ್ಕ್ಯಾನ್ MRI ಸ್ಕ್ಯಾನ್ ಅಂಚ ಇಂಚ ಪಂದ್ ಅಪ್ಪ ಇಂಕಂತೂ ಆಯ್ನ ಇಜ್ಜಂಡ್ ಬೊಕ ಬೆಡ್ಲ ಖಾಲಿ ಇತ್ತಿಜಿ ಆ ದಿನ ಸಂಡೆಗ್ ಒಂಜಿ ಮಿನಿಟ್ಗ್ಲ ಒಂಜಿ ಜನ ಬರ್ಪುನು ಹುಷಾರಿಜ್ಜ ಉಂದು ಹುಷಾರಿಜ್ಜಿಂದು ಇಂಕ್ಲೆಗ್ ಅರ್ಧ ಪೇಷಂಟ್ಸ್ನೇ ತೂದು ಪೇಷಂಟ್ ಇಪ್ಪೆರೆ ತಗ್ಲಿನ ತುಂಡೆ ಮಂಡೆ ಹಾಳಾಪುಂಡು ಅಂಚ ಅದು ಈನ ಮಲ್ತ. ನೆಕ್ಸ್ಟ್ ICU ಶಿಫ್ಟ್ ಮಲ್ತೆರು ವಾರ್ಡ್ ಬೆಡ್ ಇಜ್ಜಿ ಬಂದು ICU ಶಿಫ್ಟ್ ಮಲ್ತೆರೆ ನಾನು ಅಲ್ಪನೆ ಇತ್ತೆ. ಬೊಕ್ಕ ಬ್ಯಾಕ್ ಟು ಬ್ಯಾಕ್ ಮೇರೆಗ್ ಬಿಲ್
ಅಕಲ್ನ ಬಿಲ್ ಉಂದು ಕಟ್ಟಲೆ ಒಂದು ಬಿಲ್ ಕಟ್ಟಲೆ ಅವು ಬಿಲ್ ಕಟ್ಟಲೆ ಪಂದ್. ಬಟ್ ಎಂಕಲ್ನ ಫಸ್ಟ್ಗ್ ಉಂದಾದಿತ್ತಂಡತ ಐನ್ ದಿನ ಪೂರ ಆದ್ ಡಿಸ್ಚಾರ್ಜ್ ಆದಿತ್ತಂಡತ ಐಕ್ ಟೋಟಲ್ ಅದು 1.5 ಲಕ್ಷ ಮುಟ್ಟ ಬಿಲ್ ಆತುಂಡು. 1.5 ಲಕ್ಷ ಬಿಲ್ ಪಂಡ ಎಂಕುಲು ಆಯುಷ್ಮಾನ್ ಇತ್ತನ ಇಟ್ಟು ನಮ್ಮ ಪಾಸ್ ಆಯ ಥ್ಯಾಂಕ್ ಗಾಡ್. ಆಯುಷ್ಮಾನ್ ಕಾರ್ಡ್ ಒಂತೆ ಇತ್ತಿನ ಇಟ್ಟು ಒಂತೆ ಕಮ್ಮಿ ಅಂಡ್ ಇಂಕ್ಲಿಗ್. ಬೊಕ್ಕ ನೆಕ್ಸ್ಟ್ ಸಾರಿ ನಮ್ಮ ಪೋಯತ ಮೊರಣಿ ಅಪ್ಪಗ ನಮಕ್ ಆಯುಷ್ಮಾನ್ ಕಾರ್ಡ್ ಆಯಿಜ್ಜಿ ಅಕುಲಿನ ಪಂಡೇರ್ ಪಂಡ ನಿಗುಲಿ ನೀ ಮೂಲೆ ಇಪ್ಪುನಂಡ ನಿಗುಲಿಗೆ ಅಡ್ಮಿಂಟ್ ಮಲ್ಪ 3-4 ದಿನ ಮೂಲೆ ಇತ್ತಿದ್ದು ನಿಗುಲು ಫುಲ್ಲು ಟ್ರೀಟ್ಮೆಂಟ್ಗೆ ತೊಂದು ರಿಕವರಿ ಅದು ಪೋಲಿನ್ ಪಂಡೇರು. ಬಟ್ ಆಯುಷ್ಮಾನ್ ಕಾರ್ಡ್ ಇಜ್ಜಿಂದಾಂಡು ಆಯುಷ್ಮಾನ್ ಕಾರ್ಡ್ ಇಜ್ಜಿಂದಾಗ ಎಂಕುಲು ರಿಸ್ಕ್ಗೆ ತೊಂದರೆ ಆಪುಜಿ ದಾಯಪಂಡ ಇತ್ತೆ ನಮ್ಮ ನೆಕ್ಸ್ಟ್ ದಿನ ಪೋಯಿನೈಟ್ ನಮಕ್ ಆಲ್ರೆಡಿ 6 ಕೈಟ್ 7,000 ಕಟ್ಟದಿರ್ ಆಲ್ರೆಡಿ 7,000 ಕಟ್ಟದು ಪ್ಲಸ್ MRI ಸ್ಕ್ಯಾನ್ ಒಂಜಿ ಸ್ಕ್ಯಾನ್ಗೆ 2,000 ಆತನ್ 2,000 ಇಪ್ಪನಾಗ ನಮ್ಮಡ 2,000 ಇತ್ತನ ಒಟ್ಟುಗು 14-17,000 ಮುಟ್ಟ ದುಡ್ಡು ಆತಂಡು. ಇಂಚೆ ಇಪ್ಪನಾಗ ಆಯುಷ್ಮಾನ್ ಕಾರ್ಡ್ ಅಪ್ಪುಜಿನ್ ಪನ್ನಾಗ ನಾನು ಅಡ್ಮಿಂಟ್ ಮಲ್ತಂಡು ಏತಾಪುಂಡು 1.5 ಲಕ್ಷ 2 ಲಕ್ಷ ಬಿಲ್ ಹೋಪುಂಡು. ಎಂಕಲ್ನ ಕೈಟ್ದಂತೂ ಕಟ್ಟರ ಸಾಧ್ಯನೇ ಇಜ್ಜಿದೆ ಯಾಪಂಡ ಎಂಕುಲು ಒಂಜಿ ಇತ್ತ 5,000 ನಮ್ಮ ಅಡ್ಜಸ್ಟ್ ಮಲ್ಪೊಡುಂದಾಂಡಲ ಮಸ್ತ್ ಬಂಗ ಬೋಯ್ದ 5,000 ಮಲ್ಪೊಡುಂದಾಂಡ ದಾಯಪಂಡ ಬಂಗದ ಟೈಮ್ ಏರ್ಲ ಬರ್ಪುಜೇರು. ಬಂಗದ ಟೈಮ್ಡಂತೂ ಏರ್ ಈ ಎಂಚು ಉಲ್ಲ ಹುಷಾರುಲ್ಲನ ಹುಷಾರಿಜ್ಜೇನ ಅಂದ್ಪಂದು ಏರ್ಲಾಕೇನು ಜೇರು. ಯಾನ್ ಕೆಲವು ಜನ ಮಸ್ತ್ ಜನನ ಎಕ್ಸ್ಪೆಕ್ಟ್ ಮಂತಿತ್ತೆ ಇಂಕ್ ಹುಷಾರಿಪ್ಪನ್ನಾಗ ಬರ್ಪೇರು ಅಥವಾ ಎಂಚ ಉಲ್ಲ ಅಂದ್ ಒಂಜಿ ಪಾತೆರಕೇನು ಬೇರೆ ಅಂದ್ಯಾನು ಎಂದಿತ್ತೆ. ಬಟ್ ಒರಿ ಮನುಷ್ಯಲ ಯಾನ್ ಎನ್ನಿನಕುಲು ಏರ್ಲ ಇಂಕ್ ಎಂಚ ಉಲ್ಲ ಪಂದ್ ಕೇಂದಿಜೇರು. ಬಟ್ ಅವು ಮತ್ತೆ ಸೈಡ್ಗೆ ಬುಡ್ಕ ಅಕ್ಲೆಗ್ ಇಷ್ಟ ಇತ್ತಂಡಕ್ಕೆ ಏನು ಬೇರು ಇತ್ತೆ ಗೊತ್ತಾಪುಂಡು ಏರ್ ನಮ್ಮನೊಟ್ಟು ಉಲ್ಲೇರು ಏರ್ ನಮ್ಮನೊಟ್ಟಿಗೆ ಇಜ್ಜಿರು ಬಂದು ದಯಪಂಡ ಎನ್ನೊಟ್ಟಿಗಿತ್ತಿನ ಎನ್ನಮ್ಮ ಎನ್ನ ಹಸ್ಬೆಂಡ್ ಬೊಕ್ಕ ಎನ್ನ ಹಸ್ಬೆಂಡ್ದ ಫ್ಯಾಮಿಲಿ ಮಾಮಿ ಬೊಕ್ಕ ಮೈತೇಲಿ ಬೊಕ್ಕ ಮೇರ್ನ ಒಂಜಿ 2 ಫ್ರೆಂಡ್ಸುಲು ಮೊರಣಿ ಕಾರ್ಡ್ ಲೆಸೊಂ ಪೋತೇರು ಬೊಕ್ಕ ಕಾರ್ಡ್ ಲೆಸೊಂ ಬತ್ತು ಡಿಸ್ಚಾರ್ಜ್ ಪುರ ಆನಗ ಹೆಲ್ಪ್ ಮಂದೆರು ಕಾರ್ಡ್ ಪುರ. ಸೊ ಅಂಚದು ಅಕ್ಲೆಗ್ ಒಂಜಿ ಮಲ್ಲ ಥ್ಯಾಂಕ್ ಯು. ಅಂಚನೆ ಅವಕುಲ್ ಬುಡಿಯಡ ಈತ್ ಜನ ಕ್ಯಾಟಗರಿ ಬುಡ್ಂಡ ಬೊಕ್ಕ ವಾ ಕ್ಯಾಟಗರಿಗ್ಲ ಬೊಕ್ಕ ಏರ್ಲ ಬತ್ತದು ಎಂಕ್ ಒಂಜಿ ಹೆಲ್ಪ್ ಮಂದಿಜೇರು. ಅಂಚನೆ ಎನ್ನ ಇಲ್ಲದಕ್ಲೆನ ಬಗ್ಗೆಲ ಪನೋಡು ಈ ಇಲ್ಲದಕ್ಲ ಓನರ್ ಉಲ್ಲೇರತ ಅಕುಲ್ಲ ಮಸ್ತ್ ಹೆಲ್ಪ್ ಮಂದೆರು ಅಕ್ಲೆಗ್ಲ ಥ್ಯಾಂಕ್ ಯು. ಬಂಗಡ ಟೈಮುಡು ದುಡ್ಡು ಏರ್ಲ ಕೊರಂದಿಪ್ಪುನ ಪೊರ್ತುಗ ಆರು ಕೊರ್ತೇರು. ಸೊ ಅರೆಗ್ ಫಸ್ಟ್ ಆಫ್ ಆಲ್ ಅರೆಗ್ ಫಸ್ಟ್ ಥ್ಯಾಂಕ್ಸ್ ಪನೋಡು. ಅವಾಯ್ಡ್ ಬೊಕ್ಕ ಗೊತ್ತಾಪುಂಡತ ಏರ್ ಮಾತ ನಮ್ಮನೊಟ್ಟು ಉಲ್ಲೇರು ಫ್ರೆಂಡ್ಸುಲು ಏರ್ ಮಾತ ಇಪ್ಪುಜೇರು ಪೂರ A to Z ಹೆಂಗೆ ಗೊತ್ತಾಂಡು ನೆಟ್ಟೆ. ಬಟ್ ಅಗಲ್ನ ಇಷ್ಟ ಎಂದಾಲ ಪಂಡ್ರ ಪೋಪುಜಿ. ಬಟ್ ಹಿಂಗೆ ದಾಸ್ಟ್ ಪಾತೆರಲ್ಲ ಅವೊಂದು ಇಜ್ಜಾಂಡು ದಾಯಪಂಡ ಮರ್ದ ಮದಗೆ ತುಂಬೆತ ಇಂಕ್ ಅಮಲ ಆಪುನಿತ್ತೆ ತುಲೆ ಜಸ್ಟ್ ಪಾತೆರನ ಅವೊಂದು ಇಜ್ಜೆಂಡು ಮರ್ದಗೆ ತೊಂಬನಿತ್ತೆ ಜಸ್ಟ್ ಒಣಸ್ ಮಂತ್ ಮರ್ದಗೆ ತೊನ್ನಿ. ಸೊ ಐನಾತ್ ವ್ಲಾಗ್ ನಿಗಲೊಟ್ಟು ಶೇರ್ ಮಲ್ಪುಗ ಪಂದ್ ಬತ್ತೆ 1.5 ಲಕ್ಷ ಬಿಲ್ ಬೊಕ್ಕ ಮೊರಣಿದ ಎಕ್ಸ್ಟ್ರಾ 17,000 ಬಿಲ್ ಒಟ್ರಾಶಿ ಬಿಲ್ ಆತಂಡು. 6 ಬಿಲ್ ಕಟ್ರ ಪೋಪುನ ಪೊರ್ತುಗು ಯಾನು ಅರೆನೇ ತೂಪುನು ಪಾಪ ಮಂಡೆ ವೆಚ್ಚಡ್ ಪೋಪೇರತ ದುಡ್ಡು ಎಂಚ ಕಟ್ಟುವೇರುಂದು ಯಾನ್ ಮೂಲ್ ಜೆತೊನ್ನಲ್ಲೇ ಯೋಚನೆ ಮಲ್ತಂಡ 6 ಅಂಚಿ ತಿರ್ಗದಿ ಯೋಚನೆ ಮಲ್ಪುವೆರು ಮುಂದೆ ಆಂಡ್ ಪರಿಸ್ಥಿತಿ ಅವಾಯ್ ಬೊಕ್ಕ ಇಲ್ಲ ಬತ್ತ ನಮ್ಮ ಅಡ್ಮಿಂಟ್ ಆಪುಜ ಪಂಡ ನೆಕ್ಸ್ಟ್ ಕುಡೋರ 2ನೇ ಸಾರಿ ಏರ್ ಅಡ್ಮಿಂಟ್ ಆಪೇರು ಎಂಕಂತೂ ತಾಕತ್ತಿಜ್ಜಿ ಆತು ನೆತ್ತೇರು ಪೂರ ಕೊರ್ರಂತೂ ತಾಕತ್ತೇ ಎಂಕಿಜ್ಜಾಂಡು ಐಕ್ ಯಾನು ಬೊರ್ಚಿ ಪಂಡೆ ಯಾನೇ ಡಿಸೈಡ್ ಮಲ್ತೆ ಸ್ಟ್ರಾಂಗ್ ಆದ್ ದಾದಲ ಅವಡೆ ಯಾನ್ ಸ್ಟ್ರಾಂಗ್ ಆದಿಪ್ಪೆ ಕೂಡ ಅಡ್ಮಿಟ್ ಮಲ್ಪು ಬೊರ್ಚಿಂದ ಬೊಕ್ಕ ಕೂಡ ಇಲ್ಲ ಬತ್ತದು ಕೂಡ ನೆಕ್ಸ್ಟ್ ದಿನ ಕಮ್ಮಿ ಆಪುಂಡು ಪೊರ್ತುಗು ಕೂಡ ನೆಕ್ಸ್ಟ್ ದಿನ ವಾಮಿಟಿಂಗ್ ಸ್ಟಾರ್ಟ್ ಬಿರಿ ಇಂಚಾನಗ ಸೋತು ಪೋತೆ ಪಂಡ ಯಾನ್ ಮಸ್ತ್ ಸೋತು ಪೋತೆ. ಕೆಲವರು ಅನ್ನ ಬಾಯಿಡೆ ಪಂತಿನುಂಡೆ ನಾನು ಕೆರ್ದು ಪುಡ್ಲೆಂದು ಮಸ್ತ್ ಸರಿ ನನ್ನ ಹಸ್ಬೆಂಡ್ಗೆ ಪೊಕ್ಕಡೆ ಉಪದ್ರ ಬುಡ್ಚಿದ ಹಾಗೆ ಕೆರ್ದೆ ಪುಡ್ಲೆ ನಾನು ಪಂದು ಆತು ಉಪದ್ರ ಕೊಡ್ತಿಲ್ಲ ದಕ್ಲಿಗು ಎನ್ನ ಅಮ್ಮಗ್ಲಾತೆ ಮಸ್ತ್ ಸಾರಿ ಬರ್ಪುನು ಪೋಪುನು ಪುರ ಮಂದೇರು ಪಂಡ ಹಿಂಗೆ ಮಂಡೆ ಶಿಡ್ತಡುಂಡತ ದಾದ ಮಲ್ಪುನು ಏನ ಕೆರ್ದು ಬುಡ್ಲೆ ಇಂಕ ಆತೆ ಇಂಕ ಬೇನೆ ತಡ್ತೊಂಡ್ರ ಒಂದು ಇಜ್ಜಿ ಕೆರ್ದು ಬುಡ್ಲೆ ಈತ ಪನ್ಪುನ್ ಬುಡ್ನ ಬೊಕ್ಕಂದ ಆಲ ಪಂಡೊಂದು ಇಜ್ಜಿ ಬೊಕ್ಕ ಅಂಡ ಪಪ್ಪಕ್ಲ ಆತ ಪೇಷನ್ಸ್ ಇರ್ದು ತೂತೇರು ಇಂಕಲ್ ಎಲ್ಲದ ಕುಲ್ಪೂರ. ಬೊಕ್ಕ ನೆಕ್ಸ್ಟ್ ದಿನ ಬತ್ತಾಯಿ ಬೊಕ್ಕ ಕೂಡ ವಾಮಿಟಿಂಗ್ ಸುರು ಬೊಕ್ಕ
ಇಲ್ಲದಕ್ಲೆಗ್ ದಾದನ ಒಂದು ಕಮ್ಮಿ ಆಪುಲಕ ತೋಜಿ ವರ ಹಳ್ಳಿ ಮಲ್ತು ತೂಕ ಆಯುರ್ವೇದಿಕ್ ಉಂದು ಪಂದ್ ಎನ್ನಿಯರ್. ಬಟ್ ದಾದ ಪಂಡ ಈ ಸಡನ್ ಈ ಇಂಚ ಪೂರ ಆನಗ ಎಂಕ್ಲೆಗ್ ಈ ಆಯುರ್ವೇದಿಕ್ ಅಂಚನೆ ಹಳ್ಳಿ ಮರ್ದು ಪೂರ ಫಸ್ಟಿಗೆ ಪೋದಿತ್ತಂಡ ಎಡ್ಡೆ ಆಪಿದ್ದುನ್. ಬಟ್ ಹಾಸ್ಪಿಟಲ್ ಪೋಪುನ ಹಿಡ್ದು ಹಳ್ಳಿ ಮರ್ದುಗ ಆಯುರ್ವೇದಿಕ್ ಪೂರ ಪೋಂಡ ಎಡ್ಡೆ. ಬಟ್ ಅಪಾಗ ಎಂಕ್ಲೆ ಪನ್ಪುನ ಏರ್ಲ ಇತ್ತಿಜ್ಜೆರ್ ಬೊಕ ಓಲೊಂದು ಹಳ್ಳಿ ಮರ್ದಲ ನಮಗ್ ಗೊತ್ತುಜ್ಜಿ ಆಯುರ್ವೇದಿಕ್ಲ ಓಲೊಂದು ನಮಗ್ ಗೊತ್ತುಜ್ಜಿ. ಅಂಚೆ ಇಪ್ಪನ್ನ ಪರಿಸ್ಥಿತಿಗ್ ನಮ್ಮ ಏನ ಮಲ್ಪ ಸೀದಾ ಹಾಸ್ಪಿಟ್ಲಿಗೆ ಪೋಪೆ ಏರನ್ನ ಅಂಡಲ ಆತೆ ಜೀವ ಒರಿ ಪೋಡಂಡ ಹಾಸ್ಪಿಟ್ಲಿಗೆ ಪೋಪೆರತ. ಸೊ ನಮ್ಮಲ ಹಾಸ್ಪಿಟ್ಲಿಗೆ ಪೋಯಿನಿ. ಬಟ್ ಅವೇ ಪ್ರಾಬ್ಲಮ್ ಐನಿ ಬೊಕ್ಕ ಹಳ್ಳಿ ಮರ್ದು ಮೂಲು ನೀರೆಡು ಬಾದಾಮಿ ಕಟ್ಟೆಡು ಒಂಜಿ ಅಚ್ಚರ್ಲು ಉಲ್ಲೇರು ಪಂಡೇರು ಅಡಿಗೆ ಪೋಯ. ಬಟ್ ಆರು ಪಂಡೇರು ಇನ್ನ ಪಂಡ ಇಜ್ಜಿ ಪಂಡ ನಮ್ಮ ಹಾಸ್ಪಿಟ್ಲದ ಮರ್ದು ಪೂರ ಗೇತೊಂಡತ ಆರಿ ಕಂಡೀಷನ್ ಮತ್ತು ಗೊತ್ತಿಜ್ಜಿಗೆ ಕರೆಕ್ಟ್ ಅದು ಹೂ ಸ್ನೇಕ್ ಉಂದಾದಿತ್ತನಂದಲ ಗೊತ್ತಾಂಡ ಹೂ ಹುಚ್ಚು ಚುಚ್ಚು ತಿಂತನ ಪಂಡ ಗೊತ್ತಾಂಡ ಟ್ರೀಟ್ಮೆಂಟ್ ಕೊಡ್ತೊಲಿ. ಬಟ್ ಹೂ ಹುಚ್ಚಿಂದು ಚುಚ್ಚಿದಿಂದ ಎಂಚ ಟ್ರೀಟ್ಮೆಂಟ್ ಕೊರ್ಪುನು ಐಕ ಅದು ಆರು ಇಜ್ಜಿ ಪಂಡೇರು ಮುಟ್ಟುದನೇ ಇಜ್ಜಂಡಾರು. ಅಯ್ಡ್ ಬೊಕ್ಕ ಕುಡಾರ ಮೂಜೂರು ಪೋಯ ಅಲ್ಪ ಪೂರ ಜನ ಪಂಡೇರು ಮೂಜೂರು ಪೋಲೆ ಅಲ್ಪ ಎಡ್ಡೆ ಉಳ್ಳೇರು ಅಂಚೆ ಇಂಚ ಪಂದ್. ಸೊ ಫೈನಲಿ ಡಿಸೈಡ್ ಆದು ಮೂಜೂರಿ ಪೋಯ. ನಮನ ಲಾಸ್ಟ್ ಟ್ರೈ ಆದಿತ್ತು ನಾವು ಬೊಕ್ಕ ನಮ್ಮ ಒಡೆಗ್ಲ ಪೋಪುಜ ಈನ ಇತ್ತಲ್ಲ ನಾನು ಅನುಭವಿಸುವೆ ಸೈಪೆ ಇಂಚನೆ ಡಿಸೈಡ್ ಆದಿತ್ತೆ. ಲಾಸ್ಟ್ ಟ್ರೈ ಅವೇ ಮೂಜೂರ್ದ ಪೋದು ಅರೆ ಪೂರ ಇಂಚೆ ಎಕ್ಸ್ಪ್ಲೇನ್ ಮಲ್ತ ಆರು ಏನ ಚುಚ್ಚಿನ ಏನಂದು ದಾಲ ಕೆಂದಿಜೇರು ಲೆತ್ತೇರು ಮರ್ದು ಕೊರಿಯೇರು ಅರೆ ಗೊತ್ತಿದ್ಬೇಕ ಟ್ರೀಟ್ಮೆಂಟ್ ಕೊರಿಯೇರು ಮೇ ಪೂರ ದಾಲ ಮುಟ್ಟುದು ಜೀರು ಚೂರ್ಲ ಆಂಡಲ ಅರೆ ಗೊತ್ತಿಪ್ಲೆಕ ಟ್ರೀಟ್ಮೆಂಟ್ ಮಂತೇರು ಕಡಬುಡಿಯರು ಬೊಕ್ಕ ಈ ಮರ್ದನ್ ಕೊರ್ತೇರು. ಬಟ್ ತೋಚ್ಪೌಡ ಇನ್ನು ನಂಗೆ ಗೊತ್ತಿಜ್ಜಿ. ಬಟ್ ಈ ಮರ್ದು ಕೊರ್ತೇರು. ಈ ಮರ್ದನು ಅರೆದು ನಿಂಬೆ ಪುಳಿ ಉಂಡತ ಅವೇನು ಐತೊಟ್ಟು ಆ ರಸಟ್ಟು ಅರೆದು ಒಂಜೊಂಜಿ ಚಮಚ ಪರೋಡು. ಬಟ್ ಮೊರಣಿ ಆರು ಅಲ್ಪ ಪೋದು ಬತ್ತಿ ಬೊಕ್ಕ ಆರ್ನ ಮರ್ದು ದಡೆ ಪೋದು ಬತ್ತಿ ಬೊಕ್ಕ 3 ಗಂಟೆ ಆತನ ಇಲ್ಲ ಬರ್ನಾಗ 3 ಗಂಟೆ ಅದು ಬತ್ತದು ಒಂಜೊಂಜಿ ಚಮಚ ಒಂಜೊಂಜಿ ಗಂಟೆ ಬೊಕ್ಕ ಕೊರ್ರ ಪಂದಿತ್ತೇರು. 3 ಗಂಟೆಗೊರ 4 ಗಂಟೆಗೊರ 5 ಗಂಟೆಗೊರ 6 ಗಂಟೆಗೊರ 7 ಗಂಟೆಗೊರ ಅಂಚೆ 2 ಗಂಟೆಗೊರ ಒಟ್ಟುಗು ಆಜಿ ಟೈಮು ಕಂಟಿನ್ಯೂಸ್ದು ಒಂಜೊಂಜಿ ಚಮಚ ಕೊರ್ರ ಪಂದಿತ್ತೇರು. ಬೊಕ್ಕ ಆನೆ ಒಂಜಿ ಚೂರ್ಲ ನಿದ್ರೆ ಮಲ್ಪರಿತ್ತೀಜಿ ಎಂಕ್ ಮಸ್ತ್ ನಿದ್ರೆ ಅರ್ಪುನು ಇಂಚನೆ ಎಂಕ್ ಇತ್ತಲ್ಲ ನಿದ್ರೆ ಬರೋದು ನನಗ್ಲಡ ವ್ಲಾಗ್ ಮಲ್ಪನಾಗ. ಬಟ್ ವ್ಲಾಗ್ ಒಂಜಿ ಕಂಪ್ಲೀಟ್ ಮಲ್ಪುನ ಕಾರಣಗೋಸ್ಕರ ಪಾತೆರೊಂದುಲ್ಲ ಆತೆ ಫುಲ್ಲು ನಿದ್ರೆ ಬರೊಂದಿತ್ತು ನಾನಂತೂ ತಡೆ ತೊಂಡನೆ ಒಂದಿತ್ತಿಜ್ಜಿ ಎಂಕ್ ನಿದ್ರೆ ಮಾತ. ಬಟ್ ಬಂಗಡ್ ನಿದ್ರೆ ಮಲ್ತೆ ಬಂಗಡ್ ತಡೆ ತೊಂಡೆ ಪೂರವೆಲ್ಲ ನಿದ್ರೆ ಮಲ್ಪಂದೆ ಕಮ್ಮಿ ಆವುಡು ಪನ್ಪಿನ ಕಾರಣಗೋಸ್ಕರ ಪೂರ ದೆತ್ತೊಂಡೆ. ನೆಕ್ಸ್ಟ್ ದಿನ ಬರ್ರ ಬಂದಿತ್ತೇರು ಕಮ್ಮಿ ಅಂಡ ನೆಕ್ಸ್ಟ್ ದಿನ ಬಯ್ಯಾಗ ಬಲ್ಲೆ ಬಂದಿತ್ತೇರು. ಸೊ ಕೋಡೆ ಬಯ್ಯ ಪೋದು ಕಮ್ಮಿ ಅಣ್ಣಂದು ಪಂಡೆರೆಡ ಕಮ್ಮಿ ಅಣ್ಣಂದು ಪನ್ನೀಕಾರು ಸರಿ ಓಕೆ ಪಂದು ಆರು ಕೂಡ ನನ್ನ 25 ದಿನಕ್ಕೆ ಪಥ್ಯ ಮಲ್ಪರ ಕೊಡ್ತೇರು. 25 ದಿನ ಪಥ್ಯ ಮಲ್ಪೋಡು ಅವೇ ಈ ಮರ್ದನು ನಿಂಬೆ ರಸತ್ತು ಅರೆದು ಪರೋಡಿಯನ್ ಒಂದೊಂದು ಚಮಚ. ಬಟ್ ಟೈಮಿಂಗ್ಸ್ ಚೇಂಜ್ ಆತಂಡ ಕಾಂಡೆ ವರ ಪರೋಡು ಒಂದೊಂದು ಚಮಚ ಮಧ್ಯಾಹ್ನ ಒನಸದು 1 ಚಮಚ ಬೊಕ್ಕ ಬಯ್ಯಗೋರ ಜೆಪ್ನಾಗ 1 ಚಮಚ ಒನಸದು ದೆತ್ತೊನೋಡು. ಸೊ ಇತ್ತೆ ಒನಸದು 1 ಚಮಚ ಜೆತ್ತೊಂಡಿ. ಸೊ ಎಂಕಿತ್ತ ಮಸ್ತ್ ನಿದ್ರೆ ಬರೋನುಂಡು ಅಮಲ ಒಂದುಂಡು. ಸೊ ಪಂಡ ಜಾಸ್ತಿ ಪ್ರೆಷರ್ ದಿದ್ದು ಪೂರ ರೆಸ್ಟ್ ಬಂದು ಪಾತೆರವಲ್ಲಿ ಮಸ್ತ್ ರೆಸ್ಟ್ ಬೋರ್ಡ್ ಬಂತೇರು ಅಂಚದು ಸದ್ಯಗೆ ಏಪ ವ್ಲಾಗ್ ಮಲ್ಪ ಇಂಚಿನೊಂದು ವಿಷಯ ನಿಂಕಂತೂ ಗೊತ್ತಿಜ್ಜಿ. ಬಟ್ ಒಂದೇನಂಜಿ ಸದ್ಯಗೆ ನಿಂಗಳೊಟ್ಟಿಗೆ ಶೇರ್ ಮಲ್ಪೊಡಿತ್ತು ನೈಕಾದ್ ನಿಂಗಳೊಟ್ಟಿಗೆ ನಿಂದು ಶೇರ್ ಮಂತ ಬೊಕ್ಕ ದಾದ ಪಂಡ ಆತೆ ವಿಷಯ ಬೊಕ್ಕ ದಾಲ ಪಂಡ್ರೆ ಇಜ್ಜಿ. ಸೊ ನಿಂಗಳನ್ನ ಪೂರ ಆಶೀರ್ವಾದ ಮಸ್ತ್ ಜನ ಕೇಂಡರು ಇಂಚೆ ಇಂಚೆ ಈನ ಆಂಡ್ ಪೂರ ಕೇನೊಂದಿತ್ತಾರೆ ಅದಕ್ಕೋಸ್ಕರ ನಿಂಗ್ಲಿಗೆ ನೀನು ವ್ಲಾಗ್ನ ಮಂತೊಂದುಲ್ಲೆ. ಬಟ್ ನನ್ನ ಪಾತೆರ ಆಪುಜಿ ಗೈಸ್. ಸೊ ಗೈಸ್ ನನ್ನ ಪಾತೆರಂತೂ ಸಾಧ್ಯಚಿಂದ ಸುಸ್ತಂಡ ಕಂಟಿನ್ಯೂಸ್ ದುಮ್ಮದಲೆಕ್ಕ ಪಾತ್ರ ಒಂದಿಜ್ಜಿ ಬ್ಯಾಕ್ ಟು ಬ್ಯಾಕ್ ಮಸ್ತ್ ಪಾತ್ರ ಒಂದಿತ್ತ ಕಂಟಿನ್ಯೂಸ್ ರಿಯಲ್ ಪನ್ಪೆ ಯಾನು ಏಪಲ ಕಟ್ ಮಂತ್ ಪಾತೆರು ಮಸ್ತ್ ರಾಂಗ್ ಆಪುಂಡು ಯಾನು ಕೆಲವರ ಪಾತೆರ್ನ ಮಾತ. ಬಟ್ ಫಸ್ಟ್ ಟೈಮ್ ಯಾನು ಕಟ್ ಮಲ್ಪಂದೆ ವ್ಲಾಗನ್ನು ಕಂಟಿನ್ಯೂ ಮಲ್ತದು 15 ಮಿನಿಟ್ ಮುಟ್ಟ ಪಾತೆರ್ದು ಕಂಟಿನ್ಯೂಸ್ ದಾಯಪಂಡ
ಎಂಕ ಅವೊಂದಿಜ್ಜಿ ಕೂಡ ಬ್ಯಾಕ್ ಟು ಬ್ಯಾಕ್ ಕಟ್ ಮಲ್ತೊಂದು ಪೋಂಡು ಎಂಕ್ ಟೈಮ್ ವೇಸ್ಟ್ ಆಪುಂಡು ಕಟ್ ಮಲ್ತಂಡ ವೀಡಿಯೋ ಕೂಡ ಕಟ್ ಮಲ್ಪುಂಡು ಸ್ಟಾರ್ಟ್ ಮಲ್ಪುಂಡು ಪೂರ ಮಲ್ತಂಡ ಏನಾರ್ದು ಆಪುಜಿ ಐಕ್ ಅದು. ಸೊ ಈತ್ ವ್ಲಾಗ್ ನಿಗಳೊಟ್ಟಿಗೆ ಶೇರ್ ಮಂತೆ ನಿಗಳಿಗೆ ವ್ಲಾಗ್ ಇಷ್ಟ ಆದಿತ್ತಂಡ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಪನ್ನೊಂದು ನೆಕ್ಸ್ಟ್ ವ್ಲಾಗ್ ನಿಗಳಿಗೆ ಅಂತ ತಿಕ್ಕುವೆ ಅಡಿಮುಟ ಟೇಕ್ ಕೇರ್ ಬಾಯ್ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.